ಹಲೋ ಫ್ರೆಂಡ್ಸ್, ಮೊದಲು ನಮಸ್ಕಾರ. ಇಂಚೋಣ ಮಂತೆಲ್ಲ ಅಲ್ಲೇ ಕಾರ್ ಒಂಜು ವೇಳೆ ನಿಗ್ಲೆ ಈ ರೀತಿ ಔಟ್ ಸೈಡ್ ನೀವು ಪಾರ್ಕ್ ಮಂತಲ್ಲ ಅಲ್ಲೇ ಎಳಿ ಬರ್ತದೆ ಸಿಕ್ಕಾಪಟ್ಟೆ ಉಪದ್ರ ಮಂಡಲ ಏನ ಗಾಡಿನ ಪಿದೈ ಪಾರ್ಕ್ ಮಲ್ತುತ್ತೆ ಪಂಡ ರೋಡ್ ಸೈಡ್. ಸೊ ತುಲೆ ಎಳಿ ಬರ್ತದೆ ದಾಯ್ತ ಮಂತನ್ ಪಂಡ ಈ ಒಂಜಿ ರೀತಿ ಮುಳುಗ್ಲೆ ನೀಟದುಂಡು. ಬಟ್ ನಿಗ್ಲು ಮೂಳು ತೀಯಾರ್ನದಲೆ ಎಲಿ ಪುರದೊಲೆ ಎತ್ತೊಲೈ ಇಂದಿನ ಹೊಟ್ಟೆ ಮಲ್ತದೆ ಪೂರ ಕಜನ್ ಪೂರ ಎತ್ತೊಲಾಗಿರ್ತದೆ ಪಂಡ ಪ್ರತಿ ಒಂಜಿ ರೋಡ್ ಸೈಡ್ ನಂಚಿನ ಪ್ರತಿ ಕಾಕ್ ಇಂದೆಲ್ಲ ಹೊಟ್ಟೆ ಮಂತದಲೆ ಫುಲ್ പോത്തുണ്ട്. ಒಂಜಿ ವಾರದ ಬುಕ್ಕ ಗಾಡಿಯಾನು ಒಂಚಲ ಕೊಂಡತ್ತನ್ನೆಜ್ಜಿ. ಸೊ ಐಕ್ಕೋಸ್ಕರ ಈ ಎಲಿಪುರ ದಾನೆ ಬರ್ತಂದು ಪಂಡ ಪೂರ ಹೊಟ್ಟೆ ಮಂತೈತೀನಿ ಪಂಡ ಈ ಒಂಜಿ ಏರಿಯಾ ಈಗ ನೀಟಾದ ರೋಜಿದೆ ಮುಳುಗಡೆ ಎಲಿಪುರ ಫುಲ್ಲ ಪೆರತ್ತದೆ. ಸೊ ನನ್ನತ್ತ ಐನ ಪ್ಲ್ಯಾನ್ ಆಯ್ತು ಅಂದ್ಪಂಡ ಮೂಳೆತ್ತನ ಕೆಲ ವಯರ್ನ ಪೂರ ಕಟ್ ಮುಳುಗಡೆ ಇಂಜಿಂದ ಉಲಾಡಿತ್ತನ ವಯರ್ನ ಪೂರ ಕಟ್ ಮಂತ್ ಮುಂಚಿನ ಒಂಜಿ ಪ್ರೋಗ್ರಾಮ್ ನಂತವು. ಸೊ ಇಂಚಿನ ಮಂತಲ್ಲ ದಾಯ್ತ ಮಂತಲ್ಲ ಐನೊಂದು ಕಂಟ್ರೋಲ್ ಅನ್ಪೇರು ನಾವು ಎಡುಗದ ಸುಮಾರು ಕಜ್ಜ ಇರ್ತದೆ. ಸಾಧಾರಣ ಈ ರೀತಿದ ಕಜ್ಜವನ್ನು ಎತ್ತಲೇ ಬಾರ್ದು ಹೇಳಿ ಅವು ದಾನ ಪಂಡ ಬರ್ಸ ಬರ್ತದ ನೀರು ಪೂರ ಪೊಗ್ಗುದನಗ ಅವಾಡಿಗೂ ಅಲ್ಪ ಕುಂಬಾದು ಮಣ್ಣು ಬತ್ತಿರ ಸುರಾಬನು ಎತ್ತನಾತ್ ಮುಗಿಪ್ಪುಜಿ. ಈ ರೀತಿ ಪೂರ ಕೊಂಡಿರ್ತಾರೆ ಅಲ್ಲ ಪಿದೈಪುರ ಪಾರ್ಕ್ ಬಂದ್ಬಿಡಂಗ್ರೆ. ಸೊ ಇಂದಿನ ಪೂರ ಒಂಚೂರು ಕೇರ್ಫುಲ್ ಅದು ಮಲ್ಪೋಡು ದಯಲ್ಲ ಇಜಿಂದ ಒಂಜಿ ವೇಳೆ ವಯರ್ ಕಟ್ಟಾಂಡ ಆತನ ದಾಯ್ತಲ್ಲ ಒಂಜಿ ಪಾರ್ಟ್ಸ್ ವಿನಿ ಕಟ್ ಮಲ್ತನ ಹೇಳಿ ನಮಕು ಸಿಕ್ಕಾಪಟ್ಟೆ ಎಕ್ಸ್ಪೆನ್ಸಿವ್ ಅವು ಪಂಡ ಸರ್ವಿಸ್ಗೆ ಕೊರ್ಲ ಗಾಡಿದ ರಿಪೇರಿ ಮೀನು ಬತ್ತನ ಉಂಡದ ಸಿಕ್ಕಾಪಟ್ಟೆ ಕಾಸಾವು. ಸೊ ಪನಿ ಜಾಗ್ರತೆ ಬಂದ್ಬಿಡಿ ಓಕೆನಾ. ಬೈ ಇಲ್ಲ ಎನ್ನ ಗಾಡಿದ ಪರಿಸ್ಥಿತಿ ಈ ರೀತಿ ಆತನೈತೆ.